ನಮಸ್ಕಾರ ವೀಕ್ಷಕರೇ, ಧ್ವನಿಪು ಚಾನಲ್ಗೆ ಸ್ವಾಗತ ಮಲ್ತೊನ್ವೆ. ನಮ್ಮ ಇನ್ನಿ ಕರಾವಳಿ ಮೈದಾನಡು ಕರಾವಳಿ ಉತ್ಸವದ ಸಂಭ್ರಮಡು ಪಾಲು ಪಡೆಯೊಂಡ್ರೆ ಬೈದ. ವೆಲ್ಕಮ್ ಟು ನಮ್ಮ ಕುಡ್ಲದ ಕರಾವಳಿ ಉತ್ಸವ 2026-25 ಇಂದು ನಮ್ಮ ಊರದ ವಿಚಾರಧಾರೆಗಳು ಬಲೆ ತೂಕ ದಾದಪುರ ಉಳ್ಳೊಂದು ಮುಡಿಯರಿ ಬೊಕ್ಕ ಒಂದು ದಾದ ಪೀಕದನಿ ಒಂಜಿ ಬಚ್ಚಿನ ತಿಂದುಬ್ಬಿನಂಚಿನ ವಸ್ತು ಬೊಕ್ಕ ದವಸ ಧಾನ್ಯಗಳು ಅಂಚನೆಂದು ಮಾತ್ರೆಗಳು ಗೊತ್ತು ತುಳುನಾಡದಕ್ಕೆ ಚೆನ್ನ ಮನೆ ನೀಟು ಗೊಬ್ಬುದಿನ ಕೈಕುಲು ಅವೇತು ಇಂದು ನಮಕ್ ಜೀವನದ ಬೋಡಾಪಿನಂಚಿನ ವಿಷಯಗಳು ಆರೋಗ್ಯದ ವಿಚಾರ ಬಲೆ ಅಂಚನೆ ನಡತೊಂದು ನಾವು ಪೋಯಿ ಮುಟ್ಟದ ಅಂಗಡಿಗೆ ನಮ್ಮ ಅಕ್ಕರು ದಾದ ದೆತನವೇರು ಬಂದು ತೂಕ ದೆತನೇರಿ ಕರಿ ವೀಡಿಯೋಗೋಸ್ಕರ ಪೋಸ್ಕೊರೊಂದು ಐಟ್ ಕೆಲವೊಂಜಿ ಎಡ್ಡೆ ವಿಚಾರಲು ನಮ್ಮ ಕ್ಯಾಮರಾ ಕಣ್ಣಿಗೆ ಬೂರ್ದುಂಡು. ಒಂದು ಸುಳ್ಯದ ಪಶು ಆಸ್ಪತ್ರೆದ ವತಿಡ್ದು ಏರ್ಪಾಡು ಮಂದಿನ ಕೆಲವೊಂಜಿ ಪ್ರಾಣಿಲೆನ ಬ್ರೂನೋಲು ನೇನು ಮಾತ ತೂನಗ ನಂಕ್ ಬೇಜಾರ್ಲ ಆಪುಂಡು. ಆಂಡ ಹೊಸ ವಿಷಯಲು ನಂಕ್ ತೂಯರೆ ಕಲ್ಪರೆ ಒಂಜಿ ಅವಕಾಶಲ ಆಪುಂಡು. ಪೋಯ್ ನನ್ನ ದುಂಬುಗು ದಾದ ಉಂಡೊಂದು ತೂವೊಂದು ಪೋಯಿ. ವಾವ್, ತಟಿ ಗುಡ್ಪುಲೇನು ನೇಲಾದಿನ ಪೊರ್ಲು ತೂಲೆಗೆ ಒಂದು ಬುಡಕಟ್ಟು ಸಂಸ್ಕೃತಿ ಬೊಕ್ಕ ವಸ್ತು ಸಂಗ್ರಹಣೆದ ಪ್ರದರ್ಶನ. ಬಲೆ ಉಲಾಯ್ಡ್ ನಂಕ್ ಬೋಡಾಪಿನದಾಲ ಉಂಡಾ ತೂಕ. ಗಂಟೆ ಆಡೈನಿ ಮಾತ್ರ ದೆತೊಂದಿಜಿ ಯಾನ್ ಬನ್ನಗೊಂಜಿ ಮಣ್ಣದ ಬಿಸಾಲೆ ದೆತೊಂಡೆ ದಾಯಿಗೆ ಪಂಡ ನಮ್ಮ ಮೀನು ಪತ್ತರೆ ಬೋಟು ದಡೆ ಪೋಂದುಲ್ಲ. ಈ ಮೀನು ಪತ್ತರೆ ಬೋಟು ದೊಟ್ಟುಗು ದಾದಪುರ ಬೋಡುಂದು ತೂದು ಬರ್ಕ. ಬಾರಂಬಾರಿ ಬಾರಂದೋರಿ ಐಲೆಂಜೋ ಓಬಲ್ ಬಾಲ್ ಗೋಸ್ ಬಾಲ್ ನೀಲಿದಡ ಐಲೆಂಜೋ ಐಲೆಪಂದು ಒಂದನವಾರೆ ಜೋನರವಾರ ಬಾರಂಬಾರಿ ಬಾರಂದೋರಿ ಐಲೆಂಜೋ ಓಬಲ್ ಬಾಲ್ ಗೋಸ್ ಬಾಲ್ ನೀಲಿದಡ ಐಲೆಂಜೋ ಐಲೆಪಂದು ಒಂದನವಾರೆ ಜೋನರವಾರ ಬಾರಂಬಾರಿ ಬಾರಂದೋರಿ ಐಲೆಂಜೋ ಓಬಲ್ ಬಾಲ್ ಗೋಸ್ ಬಾಲ್ ನೀಲಿದಡ ಐಲೆಂಜೋ ಐಲೆಪಂದು ಒಂದನವಾರೆ ಬಾರಂಬಾರಿ ಬಾರಂದೋರಿ ಐಲೆಂಜೋ ಓಬಲ್ ಬಾಲ್ ಗೋಸ್ ಬಾಲ್ ನೀಲಿದಡ ಐಲೆಂಜೋ ಐಲೆಪಂದು ಒಂದನವಾರೆ. ಅಪ್ಪ ಭಾರಿ ಶೋಕುದ ಒಂಜಿ ಸೊತ್ತುಲು ದಾದ ಗೊತ್ತುಂಡೆ ಒಂದು ಪೂರ ಇಜ್ಜಿಡ ಬಿಲ್ಕುಲ್ ಮೀನಿಯನ್ನ ವನಸದ ಬಟ್ಟಲಿಗೆ ಬೂರುನೇ ಇಜ್ಜಿ. ಮೀನು ಪತ್ತರ ಪಾರೆ ಬೋಟುಲ್ಲ ತಿಕ್ಕಿಂಡು ಮೀನು ಪತ್ತರ ಬೋಡಾಯಿನಂಚಿನ ಸೊತ್ತುಲ್ಲ ತಿಕ್ಕಿಯ ನನ್ನ ನಂಕು ಒರಿದಿನಿ ಮೀನು ನಾಡುನ ಬೇಲೆ. ಬಲೆ ಅವೆಲ್ಲ ಒಂಜಿ ತೂ ಒಂದು ಬರ್ಕ.
ವಾವ್! ವಾವ್ ವೀಕ್ಷಕರೇ, ಒಂದು ಮತ್ಸ್ಯಲೋಕ. ಮೂಲೆಯನ್ನ ಬಂಗುಡೆಲ ಇಜ್ಜಿ ಬೂತಾಯಿಲ ಇಜ್ಜಿ ಮುಲ್ಪ ಇಪ್ಪುನ ಮೀನನ್ನು ತೂದು ಖುಷಿ ಆವಡು ಅತ್ತಂದೆ ತಿನರಂತೂ ಆವಂದು. ಅಂಚನೆ ಮುಲ್ಪ ಮೀನುಲಿಪ್ಪುನು ಅಕ್ವೇರಿಯಂದ ದೂರೊಡೆ ತೂದು ಜಾಲಿ ಮಲ್ಪುಲೆ ಕೈ ತಲುಪೋದು ಗ್ಲಾಸನ್ ದರ್ಪೊಚ್ಚಿ. ಒಂದು ದುನಿಪು ಯೂಟ್ಯೂಬ್ ಚಾನಲ್ ದವ ತೀರ್ದು ಮೀನಿನ ಹಿತಕ್ಕಾಗಿ ಜಾರಿ. ಸರಿ ವೀಕ್ಷಕರೇ, ಕರಾವಳಿ ಉತ್ಸವಗೂ ಸಂಸಾರ ಸಮೇತ ಬಲಿ. ವರ್ಷಗೊರ ಬರ್ಪಿನ ಕರಾವಳಿ ಉತ್ಸವದ ಲೇಸಿಡು ಪಾಲು ಪಡೆಯಲಿ, ಎಂಜಾಯ್ ಮಲ್ಪುಲಿ. ಅಂಚೆನೆ ನಮ್ಮ ದುನಿಪು ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುಲಿ. ಸೊಲ್ಮೇಲು ಬಂದುಲೆ.